ಯಾನ್ ಸರಿಲ್ ಮಲ್ಪುನ ಸೊಲ್ಮೆಲು ಇನ್ನಿತ ವಿಡಿಯೋಡು ಯಾನ್ ನಿಕ್ಲೆಗ್ ಮಸ್ತ್ ಸುಲಭವಾಯಿನ ಒಂಜಿ ಚಿಕನ್ ಕಬಾಬ್ ಎಂಚ ಮಲ್ಪುನ ಪಂದ ಕೊರ್ಪ ಆಂಡ ಐಟುಂಬು ನಿಖಲನ ಚಾನೆಲ್ಗೆ ಲೈಕ್ ಶೇರ್ ಪಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುನ ಖಂಡಿತ ಮರಪೊಡ್ಚಿ. ಚಿಕನ್ ಕಬಾಬ್ ಮಲ್ಪರೆ ಮುಲ್ಪ ಯಾನ್ ಚಿಕನ್ ಪೀಸಸ್ ದೆತೊಂಡೆ ಒಂದು ಮಲ್ಲ ಪೀಸಸ್ಲ ದೆತೊನಲಿ ಇಜಂಡ ಎಲ್ಲೆ ಪೀಸಸ್ಲ ಮಲ್ಪೊಲಿ ಮೆಂತೆ ಸೊಪ್ಪುದ ಇದೆ ಒಂದು ಡ್ರೈ ಇಜಂಡ ಫ್ರೆಶ್ ಪಾಡೋಲಿ ಅಂಚನೆ ಮೈದಾ ಕಾರ್ನ್ಫ್ಲವರ್ ಗಟ್ಟಿ ಕೊಚಪ್ಪು ಮುಂಚಿದ ಪೊಡಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಫ್ರೈ ಮಲ್ಪರೆ ಎಣ್ಣೆ ಜೀರಿಗೆದ ಪೊಡಿ ಕೊತ್ತಂಬರಿ ಪೊಡಿ ಗರಂ ಮಸಾಲ ಪೊಡಿ ಕೆತ್ತಿ ಒಂಜಿ ಬೊಕ್ಕ ಲಿಂಬೆದ ರಸ. ಈ ಲಿಂಬೆದ ರಸ ಕೊಜಪು ಬೊಕ್ಕ ಮಂಜಲ್ದ ಪೊಡಿ ಪಾಡ್ದು ಕೋರಿನ ಮಿಕ್ಸ್ ಮಲ್ಪೊಡು ಒಂದೇನು ಒಂಜಿ ಅರ್ಧ ಗಂಟೆ ಇಜನ್ನ ಐದು ಜಾಸ್ತಿ ಫ್ರಿಡ್ಜ್ಡ್ ನೆನೆಗ ದಿಯೋಡು ಇಂಚ ಮಲ್ತದಿಂದ ಒಂದು ಚಿಕನ್ ಮಸ್ತ್ ಸಾಫ್ಟ್ ಆದಪ್ಪುಂಡು ಇತ್ತೆ ಒಂಜಿ ಅರ್ಧ ಗಂಟೆ ಆಯ್ ಬೊಕ್ಕ ಚಿಕನ್ ಪೀಸಸ್ನು ನನಂಚಿ ಬೌಲ್ಗೆ ಶಿಫ್ಟ್ ಮಾಡ್ಕೊಟ್ಟು ಆಯ್ಕೊಂಡ ಒಂದೇಟು ಒಂತೆ ನೀರು ಎಕ್ಸ್ಟ್ರಾ ನೀರು ಆದುಪ್ಪುಂಡು ಅವು ಬೊಕ್ಕ ಮಸಾಲ ಪಾಡ್ನಾಗ ನನಲ ನೀರು ಜಾಸ್ತಿ ಆಪುಂಡು ಇತ್ತೆ ಒಂದಕ್ಕೆ ನಮ್ಮ ಸೆಕೆಂಡ್ ಮ್ಯಾರಿನೇಷನ್ ಮಲ್ಪರೆ ಮುಂಚಿದ ಪೊಡಿ ಅಂಚನೆ ಗರಂ ಮಸಾಲ ಪೊಡಿ ಕೊತ್ತಂಬರಿ ಪೊಡಿ ಜೀರಿಗೆದ ಪೊಡಿ ಉಪ್ಪು ರುಚಿಗೆ ಬೋಡನಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದು ಮಿಕ್ಸ್ ಮಲ್ಪೊಡು ಎಂಚ ಮಿಕ್ಸ್ ಮಲ್ತಿ ಬೊಕ್ಕ ಒಂಜಿ 15-20 ನಿಮಿಷ ನಮ್ಮ ಕೂಡ ಫ್ರಿಡ್ಜ್ಗೆ ದೆತ್ತಿದ್ದೀವೋಡು ಚಿಕನ್ ಪೀಸಸ್ಗೆ ಉಪ್ಪು ಮಸಾಲ ಪೂರ ಕಂಪ್ಲೀಟ್ ಆದ ಒಯ್ಪುಂಡು ಒಂದು ಆಯ್ ಬೊಕ್ಕ ಇತ್ತೆ ಫ್ರೈ ಮಲ್ಪರ ಟೈಮ್ ಆಂಡ್ ಒಂದಕ್ಕೆ ನಮ್ಮ ಮೈದಾ ಕಾರ್ನ್ಫ್ಲವರ್ ಮೆಂತ್ಯದ ಸೊಪ್ಪು ಮುಲ್ಪ ಯಾನ್ ಡ್ರೈ ಮೆಂತ್ಯ ಸೊಪ್ಪು ಜೊತೊಂದೆ ಒಂದು ಚಿಕನ್ಗೆ ಭಾರಿ ಟೇಸ್ಟ್ ಅಂಚನೆ ಆರೋಗ್ಯಕ್ಲ ಒಂದು ಎಡ್ಡೆ ಇದಕ್ಕೆ ಒಂಜಿ ತೆತ್ತಿ ಪಾಡ್ದು ಕಂಪ್ಲೀಟ್ ಆದ ಮಿಕ್ಸ್ ಮಲ್ಪೊಡು ತೆತ್ತಿ ಬೋಡ ಏನಕಲ್ ಪಾಡಲಿ ಜನ ಅವೆನ್ ಸ್ಕಿಪ್ಲ ಮಲ್ಪೊಲಿ ದೇಕೊಂಡ ಮೈದಾ ಅವೆನ್ ಬೈಂಡ್ ಮಲ್ಪು ನಮ್ಮ ಪೂರ ಮಸಾಲಾನ ಇತ್ತೆ ಎಣ್ಣೆ ಫ್ರೈ ಅವರ ರೆಡಿ ಆದುಂಡು ಚಿಕನ್ ಪೀಸಸ್ಲ ಒಂಜಿ 1/4 ಗಂಟೆ ನೆನೆತದ ರೆಡಿ ಆತುಂಡು ಒಂದಿನಿತ್ತೆ ನಮ್ಮ ಎಣ್ಣೆಡು ಕ್ರಿಸ್ಪಿ ಆಪುನ ಮುಟ್ಟ ಫ್ರೈ ಮಲ್ಪೊಡು ಬೇತೆ ಬೇತೆ ರೀತಿಡ್ ಕಬಾಬ್ ಮಲ್ಪೇರು ಒಂದೊಂಜಿ ಸ್ಪೆಷಲ್ ರೀತಿನ ನಿಖಲ್ ಟ್ರೈ ಮಲ್ಪಲೆ ನಿಕ್ಲೆಗ್ ಖಂಡಿತ ಒಂದು ಇಷ್ಟ ಆಪುಂಡು ಒಂದು ಏತ ಕ್ರಿಸ್ಪಿ ಉಂಡು ಅಂಚನೆ ಸಾಫ್ಟ್ ಕೂಡ ಆದುಂಡು ನಿಖಲ್ ಇಂಚ ಅವೇನು ಮ್ಯಾರಿನೇಟ್ ಮಲ್ತದ ಬಿನ್ನೆರು ಬರ್ಪುನಾಂಡ ದುಂಬೆ ಮಲ್ತ ದೀವೋಲಿ ಮತ್ತೆ ಚಿಕನ್ ಫ್ರೈ ಆತಂಡು ಒಂಚೂರು ಒಗರ್ನೆ ಸೊಪ್ಪು ಪಾಡ್ದು ಅಂಚನೆ ಫ್ರೈ ಮಲ್ತದೆ ನಾವಕ್ಕೆ ಪಾಡೊಂದುಲೆ ಒಂದು ಭಾರಿ ಟೇಸ್ಟ್ ಕೊರ್ಪುನು ಅಂಚನೆ ಎಡ್ಡೆ ಫ್ಲೇವರ್ ಕೂಡ ಕೊರ್ಪುಂಡು ನಿಖುಲ್ಲ ಟ್ರೈ ಮಲ್ಪುಲೆ ನಿಕ್ಲೆಗ್ ಇಷ್ಟ ಅಂಡ ನಿಕ್ಲೆನ ಅಭಿಪ್ರಾಯ ತಿರಿಪಾಲೆ.